ಈರೊಂಜಿ ಫುಡ್ದ ವಿಷಯ ನೇರ ದಾಯ ಮಲ್ತಾರ ಶೇ ಫುಡ್ ಪಂಡ ಎಕ್ಕಲೆ ಇರ್ ಪಂಡರತೆ ಎಕ್ಕಲೆ ಅಂದು ತಿರ್ತ್ ಮಲ್ ಎಕ್ಕಲೆ ಏತ ಟೇಸ್ಟ್ ಉಂಡು ಗೊತ್ತಂಡೆ ఆయన ರೋಸ್ಟ್ ಮಲ್ತ ತಿನ್ನೋಡೆ ಅಪ್ಪಲ್ಲ ಕರ್ಪುರ ಸೂಪರ್ ಪಿಜಿನ್ ಉಂಡತೆ ಪಿಜಿನ್ ನಿಕಲ್ ಪಣ್ಣ ತುಚ್ಚಿನಾಗ ಇಂಚ ಮಲ್ಪೋರತ್ತ ಎಂಕಲು ತುಚ್ಚಿನ ಉಪ್ಪಾಡು ಬಂತು ಇಂಚದೆತ್ತ ತೋಪು ಪಾಡು ಐದು ಪಕ್ಕ ಪಿಜಿಂದ ಉಲಾಯ್ಡು ಉಪ್ಪು ನಿಂಚಿನ ನಿಕಲ್ ಟಿಕೆಟ್ ನೇ ನೆತ್ತು ಮಿತ್ರದೆ ಪೋರತ್ತ ನಿಜವಾದ ಪಿಜಿಂದ ಬಂಜಿದ ಲೈಪುನಿ ಟಿಕೆಟ್ ನೇ ಏತ ಟೇಸ್ಟ್ ಇರು ಉಚ್ಚುದ ಕಜಿಪುತ್ತ ಇಂತಜಾರ್ ಅವು ನಿಜವಾದ ಬಲ್ಯಾರ್ದ ಟೈಪ್ ರೌಂಡ್ ರೌಂಡ್ ಪೀಸ್ ಪೀಸ್ ಈತ ಅಂಜಲ್ ನಿಕಲ್ ಕಟ್ ಮಲ್ಪ ಜರ್ ಮಲ್ಪ ಅಂಚೆನೆ ಪೀಸ್ ಪೀಸ್ ಟೇಸ್ಟ್ ಬರ ಮನ್ಪ್ಲೆ ಏನು ಊಟಿ ಬಲೆ ಐಟಮ್ ತಿನ್ಲಿ ಇರು ಹೊರ ತಿಂದನ ಪಕ್ಕ ಬುಡಾರ್ ಇರು ಪಕ್ಕ ಬದುಕುನ್ ಲೆಜ್ಜಾರ್ ತಿನ್ನೋಡು ತಿಂದನ ಬದುಕುನ ಅವೇನ ತಿಂದಿದೆ ನಿಕಲ್ ಮುಸುಂಟು ಮುಂಗುಲ್ ದಲ್ಕ ಏ ಅಂಚ ಬಾತಿರುಚಿ ನೇ ಈತ ನಿಕಲ ಮುಲ್ಪ ಮಾತೇರ್ನ ಉಂಡಲ್ಲ ಎತ್ ಶಾಪ್ ಓಪನ್ ಉಂಡು ಚೈನೀಸ್ ಫುಡ್ ಮಾತ ಏರು ಎಂಕಲ್ ನಕ್ಲೆ ಏರ್ಲಿಜ್ಜಿರ್ ನಿಕ್ಲೆ ಐಕ ಶಾಪ್ ಪುದರ್ದಿತ್ತು ನಿಕ್ಲೆ ಚೈನೀಸ್ ಫುಡ್ ಎಂಕಲ್ಲ ಪುದರ್ ಪಂಡದು ನಿಕಲ್ ಕಾಸ್ ಮಲ್ ಹೌದಾ ಪಂಡ ಪುಜಾರಿ ಓಕೆ ನೆಕ್ಸ್ಟ್ ಕ್ವೆಶ್ಚನ್ ಆಗ್ಬಿಡ್ಲೆ ಬೆಟ್ಟ ಬೋರ್ಲಾಗ ಅವು ಬುಡಿ ಆಗ್ಬಿಡ್ಲೆ ಅವು ಕಟ್ ಮಲ್ಪ್ಲೆ ಕಟ್ ಮಾಡ್ಬೋದು ಅವು ಪಾಡ್ಲಿ ವಿಜಯನಕ್ಕೆ ನೀರು ಕೊಡ್ಲಿ ಕಕ್ಕೊಂಡು ಆಜಾಲೆ ಪಾರ್ಸಲ್ ಕಕ್ಕಂದಿನ ಕುಲು ಕಕ್ಕು ಏಸಿಗೆ ಹೊರ ಟೇಸ್ಟ್ ತಗೊಂಡಬೇಕು ಬುಡ ತುಲೆ ಈ ಮುಂಗುಲಿ ಪಂಡ ತುಳುತ್ತೊಲ ಇನ್ನೊಂಜಿ ಭಾಷೆ ಉಂಟು ಆ ಭಾಷೆಡ್ ಮುಂಗುಲಿ ಪಂಡ ಪುರ್ಲುದ ಜವಾನೆ ಮಾಡದು ವೆರಿ ಯಂಗ್ ಮ್ಯಾನ್ ಆ ಭಾಷೆಡು ಅವು ತುಳುತ್ತೊಲ ಇನ್ನೊಂಜಿ ಭಾಷೆ ಉಂಟು ಲೈ ಮುಂಗುಲಿ ಪಂಡ ಬಾರಿ ಪುರ್ಲು ಹಾಯ್ ಮುಂಗುಲಿ ಸರ್ ಪುರ್ಲುಲ್ಲ ಸರ್ ಪ್ಲೀಸ್ ನಿಖಲ್ನ ಚಾನಲ್ ಅಡ್ವರ್ಟೈಸ್ಮೆಂಟ್ ಬಂದಾಗ ಎಂಗಲ್ನೇ ಅವು ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ವಿವೋ ಅವು ಆಪುಡ ತುದೇ ಮೊಬೈಲು ಇಂಜಿ ಕೊರ್ಲೆ ಮೇಡ್ ಇನ್ ಚೈನಾ ಅವು ದುಂಬುಗೆ ಚೈನಾ ಸೆಟ್ ಅವು ದುಂಬುಗೆ ಗಿಫ್ಟ್ ಕೊಡ್ತೀನಿ ಎಂಚಿನ ಉಪ್ಪಡಿಯೋ ಮತ ಎಂಕ ಅವು ಗಿಫ್ಟ್ ಕೊಡ್ತೀನಿ ಇರ್ವಿ ಆಪಳ ಮುಲ್ಪಂಜಿ ಎಂಚಿನ ಮಿಷನ್ ಉಪ್ಪುನತ ಎಂಜಿನ ಅವು ಇನ್ ಬೋರ್ಡ್ ಮಾಡೋದು ಕಾಣತಜಿ ಲ್ಯಾಪ್ಟಾಪ್ ಅವು ಓಕೆ ಯಾನ್ ಬರ್ಪೆಂದು ಗೊತ್ತಿತ್ತಿದೆ ಕಣೈತಿ ಅವಳ ಚೈನಾ ಸಟ್ಟೆ ಎಕ್ಸ್ಕ್ಯೂಸ್ ಮೀ ನಾಚಿಕೆಟ್ಟನೆ ಯಾವೇ ಅವು ಎಂಕಲೆಕ್ಲ ನಿಕಲೆಕ್ಲ ಎಡ್ಡೆ ಉಪ್ಪುನಗಗೆ ತೊಂದಿನಿ ಇತ್ತೆ ಉಂದೇನ್ ಮಾರುವ 50 ರೂಪಾಯಿ ತಿಕ್ಕೊಂಡಲ್ಲ ಮಲ್ಲಿ ಜಾನ್ ಮಾರ್ದು ರೂಪಾಯಿ 50 ರೂಪಾಯಿ ಬೋರ್ಡ್ ಅಪ್ಪಗ ಅದೇ ಏತು ಮಲ್ಲ ನಟುನೆ ಅದು ಪಡು ಈ ಚೈನಾದ ಕಲ್ಡ ಒಂಜಿಲ ಒರಿಜಿನಲ್ ಇಜ್ಜ ಒರಿಜಿನಲ್ ಉಂಡು ಒಂಜಿ ಉಂಟು ಓ ಸರ್ ಕುಜಲ ಅತ್ತು ಮಂಡೆ ಮಾತ್ರ ಒಂದು ಡೂಪ್ಲಿಕೇಟ್